ಹೆಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಒಂದು ಸಾಟರ್ಡೇದ ಬ್ಲಾಗ್ ಆದಿಪ್ಪುಂಡು ಬೊಲ್ಪು ಚಾಯಗ ಪಂಡದ ನೀರು ದೋಸೆ ಮಂತೊಂದುಲ್ಲೆ. ಇನ್ನು ಇಲ್ಲಡೆ 2 ಜನ ಬಿನ್ನೆರು ಬರ್ಪೇರು, ಅಮ್ಮ ಬೊಕ್ಕ ಮೆಗ್ದಿನಿ ಬೊಲ್ಪು ಬೇಗನೆ ಬರ್ತದಲ್ಲ ಎನ್ ಮಾರೆ ಎಕ್ಕಿಡೆ ರೀಚ್ ಆತಾಲು. ಎಂಕ್ಲೈತೆ ಶಾಲೆಗೆ ಪಿದಾಡ್ದ ಬಾಲೆನೆ ತೊಂದು ಅಂಚ ಮೆಗ್ದಿಲ ಬರ್ಪೆ ಪಂಡಾಲು. ಶಾಲೆಡಿನಿ ಅಂತೆ ಪ್ರೋಗ್ರಾಮ್ ಇತ್ತುಂಡು, ಕನ್ನಡ ರಾಜ್ಯೋತ್ಸವತೆ ಕರ್ನಾಟಕಡ್ ಅಂಚನೆ ಮೂಲು ಕೇರಳದ ಕೇರಳೋತ್ಸವ. ಶಾಲೆಡ್ ಬಾಲೆಗ್ ಒಂತೆ ಗೇಮ್ಸ್ ಮಾತ ಇತ್ತುಂಡು, ಅಂಚನೆ ಪೇರೆಂಟ್ಸ್ ನಕ್ಲೆಗ್ಲ ಗೇಮ್ಸ್ ಪೂರ ಮಂತ್ ಇತ್ತೇರು. ಐತೆ ಜಸ್ಟ್ ಒಂಚೂರು ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮನ್ಪುವೆ. ಗೇಮ್ಸ್ ಮಾತ ಅದು ಎಂಕ್ಲ ಬೇಗ ಬತ್ತ ಅಮ್ಮಲ ಬರ್ಪೇರ ತಂಚ ಮಧ್ಯಾಹ್ನ ಅಡಿಗೆಲ ಆಯರ ಇತ್ತುಂಡು. ಕೆತ್ತಿ ಬೇಯರಿದಿತ್ತೆ ಗಸಿ ಮನ್ಪುಗ ಅಂದು ಪುಳಿ ಮುಂಚಿ ಮನ್ಪೇರೆ ಅಂದು ಅಂಚನೆ ಒಂದು ಉಪ್ಪಡ ಚೀಲಿನ ಗಸಿ ಮನ್ಪುಗ ಅಂದು ಕೋಡೆ ಸುಕ್ಕ ಮಂತೀತೆ ಉಪ್ಪಡ ಚೀಲ್ದ ಅಮ್ಮಗ ಗಸಿ ಬಂಡ ಇಷ್ಟ ಉಪ್ಪಡ ಚೀಲ್ದ ಅಂಚ ಗಸಿ ಮನ್ಪುಗ ಅಂದು ಎಲ್ಲಿ ಎಪ್ಪುನಗ ಮಾತ ತಾರಾಯಿ ನರ್ಪುನಗ ನೀರು ಪರ್ಪುನ ಬಂಡ ಬಾರಿ ಖುಷಿ ಆಯ್ತು. ಎಂಕ್ ಇತ್ತೆಲ್ಲ ಇಷ್ಟನೇ ನೀರು ಪರಿಯರ ತಾರಾಯ್ದ ಅಂಚ ಯಾನ್ಲ ಮೆಗ್ದಿಲ್ಲ ಅಂತ ಎಂತೆ ಪರೋಂಡ ನನ್ನತ್ತೆ ಯಾನ್ಲ ಮೆಗ್ದಿಲ್ಲ ಸೇರ್ದು ಅಡಿಗೆ ಮನ್ಪುಣೆ ಬೇಗ ಬೇಗ ಅಲ್ಡ ಅಂಚ ತಾರಾಯಿ ಪಿರಿದು ಕೊರಿಯರ ಬಂಡೆ. ಕಾಲ ಇರಜ್ಜದು ಕೆತ್ತಿ ಪುಳಿ ಮುಂಚಿ ಬಂದ್ಪೇರೆ ಮಸಾಲೆ ಮಾತ ಕಡೆದು ರೆಡಿ ಮಂತಾಂಡು ಕೆತ್ತಿನ ಫ್ರೈ ಮಾಡ್ಕೊಡು. ನಮ್ಮ ಕೆತ್ತಿ ಪುಳಿ ಮುಂಚಿ ಬಂದ್ಪೇರೆ ಫ್ರೈ ಮಂತದ ಕೆತ್ತಿನ ಫ್ರೈ ಮಂತದ್ದು ಅಂತ ರೆಡ್ಡೆ ಅವನೆ ಟೇಸ್ಟ್ ಅಂಚನೆ ಫಸ್ಟ್ ಫ್ರೈ ಮಾಡ್ಪೇರೆ ಉಂಡುತ್ತೆ. ಇಡೀ ಬಾಳೆನೆ ಮಧ್ಯಾಹ್ನ ಅಮ್ಮಲೆ ತುಂಬ ಬರ್ಪೆ ಬಂಡೇರು ಅಮ್ಮ ಮಧ್ಯಾಹ್ನ ಬರ್ಪೇರಿನಿ ಇಲ್ಲಲ್ಲಡ್ದು ಅಂಚ ಬಾಳೆಲ್ಲ 1 ಗಂಟೆ ಅನ್ನಲೆ ತುಂಬ ಬರ್ಪೇರಿ ಇತ್ತೊಂಜಿ ಪದ್ರಡನೆ ಒಂದು ಬರ್ತಂಡು ಇತ್ತೆರಡ ಬರುವೇರು ಒಂಜಿ ಕಾಲನಾಗ ಬರುವೇರು ಇಡಿ ಅಮ್ಮ ಬಣ್ಣಾಗತ್ತೆ ಕಜಿಪು ಕೂಡ ರೆಡಿ ಆದ ಅವಡತ್ತೆ ಉಪ್ಪಡ ಚೀಲ ನೀರು ಬಾಡ್ದಿತ್ತೈತೆ ಉಪ್ಪು ಗುಡಿಯರೆ ಅಂದ್ರೆ ಅಂಚೆ ಪಕ್ಕ ಪಕ್ಕ ಕಜಿಪ ಅವಡುತ್ತೆ ಆಯ್ತಾಯ್ತಿತ್ತೆ ಅದ್ಯಾಕಂತೈತೆ ಕೆತ್ತಿನ 2 ನಿಮಿಷ ಫ್ರೈ ಮಂತ ನೋಡು. ಒಂಜಿ ಪ್ಯಾನ್ಗ್ ಚೂರು ಎಣ್ಣೆ ಬಾಡ್ದು ಐಕ್ ಮುಂಚಿದ ಪೊಡಿ ಉಪ್ಪು ಅಂಚಾಯ ಮಂಜಾದ ಪೊಡಿ ಬಾಡ್ದು 2 ನಿಮಿಷ ಫ್ರೈ ಮಂತ ನೋಡು. ಅಪ್ಪ ಐಕ್ ಉಪ್ಪು ಕೂಡ ಐತೆ ತೆಂಟೆ ಟೇಸ್ಟ್ ಆದ ಬರ್ಕೊಂಡವು ಗಸಿಕ್ ಬಾಡ್ದನಾಗ ಲಾಸ್ಟ್ ಟೈಮ್ ಅನ್ಕೊಂಡಾಗ ಅಂಚನೆ ಮಂತಿತ್ತೇನೆ ಅಂಚದ ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ಐಕಿತ್ತೆ ಇನ್ನಿಲ್ಲ ಅಂಚನೆ ಮಂತ ಒಂದು ಒಳ್ಳೆ ಗಸಿಗೆ 4 ಕೆತ್ತಿ ಮಾತ್ರ ಬಾಡೋದಿಲ್ಲ ఒక 2 ನಂಚನೆ ಜೀವನುಲ್ಲೆ ಬಾಲೆಗೆ ಆಯ್ ಖಾರನ ತಿಂಪಿಗೆ ಚಾಯ್ ಬೇತನೆ ಬೇಕು ಬರ್ಕೊಂಡು ಅರೆಪ್ಪು ಕೊದಿಯರಿದಾಂಡು ನೆಕ್ಕೊಂದು ಚಿಕನ್ ಮಸಾಲೆ ಬೋಂಡ ಪಾಡನೊಲ್ಲಿ ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ಮಂಜಲ್ ಕಡೆನಾಗ ಪಾಡಿ ಮರತ್ತನ ಚೀತೆ ಪಾಡೋದಿಲ್ಲ
ಎನ್ನ ಕಜಿಪ್ ಮಾತ ರೆಡಿ ಆದ ನನಗೆ ಅಮ್ಮಲ ಬತ್ತೇರು ಬಾಲೆಯಲ್ಲಿ ತೊಂದು ಶಾಲೆ ಹಿಡ್ದು ಆರ ರಿಕ್ಷಾಡ ಸೀದಾಡೆಗೆ ಪೋಯರು ಶಾಲೆ ದಡೆಗೆ ಅಂಚೆ ಬಾಲೆಗೆ ಭಾರಿ ಖುಷಿ ಅಜ್ಜಿ ಬತ್ತನ ನನ್ನತ್ತೆ ಅಮ್ಮಡೊಂತೆ ಪಾತೆರ್ದು ಬೊಕ್ಕ ಒಣಸು ಬನ್ಪುಣೆ. ಅಮ್ಮ ಬಣ್ಣಗೆ ಇಲ್ಲಲ್ಲದ ಅಲ್ಲೇ ಪತ್ತೊಂದು ಬತ್ತಿತ್ತೇರು ಅಂಚೆ ಮೆಗ್ದಿ ಏನು ಉಪ್ಪು ಮಾತ ಪಾಡ್ದು ರೆಡಿ ಮಂತೊಂದು ಇತ್ತಲ್ಲ ಬಣ್ಣಗ ಮಸ್ತ್ ಬಗೆ ಪತ್ತೊಂದು ಬತ್ತಿದೇರು ಬಾಲೆಗೆ ಬುರ ಹೊಂಡದು ಇಲ್ಲಲ್ಲಿ ಕೆತ್ತಿ ಇತ್ತಂಡಿ ಅಂಚೆ ಬಾಲೆಗೆ ಬಂಡದ ಐಲ ಬೇಯ್ಪದು ಪತ್ತೊಂದು ಬತ್ತದೇರು ಅಂಚನೆ ಮುಂಗೆ ಎತ್ತಂಡಿಂದ ಅವು ಮಾತ ಪತ್ತೊಂದು ಬತ್ತದೇರು ಬಾಲೆಗೆ ಕೊರಿಯರೆ ಅಂದು ಆರು ಬರ್ಪುಣ ಅಂಚನೆ ಬಾಲೆಗೆ ಬಂಡದು ಮಾತ ಪತ್ತೊಂದು ಬರ್ಪುಣ ಇಲ್ಲಲ್ದು ಬಣ್ಣಾಗ ಅಂಚೆ ಕಡಲೆ ಅನ್ನೊಂದಿತ್ತೆ ಕೊಂದಲೆ ಪಂಡದು ಅಂಚೆ ಐಲ ಮಸ್ತ್ ಪತ್ತೊಂದು ಬತ್ತದೇರು ಅಂಚನೆ ಬೊಕ್ಕ ಪರ್ಂದಗೆ ಇಲ್ಲ ಇತ್ತನ ದಂಡದು ಬಾಲೆಗೆ ಪಂಡದು ಪತ್ತೊಂದು ಹತ್ತದೇರು ಆರು ಏಪಲ ಬಣ್ಣಾಗ ಇಂಚನೆ ಕೊಂದಾರ್ಪುಣೆ. ಕೆತ್ತಿನೇ ಅಜ್ಜಿ ಬತ್ತೇರತ್ತ ನಾನು ಅಜ್ಜಿನೊಟ್ಟಿಗೆನೆ ಆರ್ನೊಟ್ಟಿಗೆನೆ ಗೊಬ್ಬೊಂದಿಪ್ಪುಣೆ ಅಜ್ಜಿ ಬಂಡ ಭಾರಿ ಪ್ರೀತಿಯಾಗಿ ಅಂಚೆ ಆರ್ನೊಟ್ಟಿಗೆನೆ ಕುಳೊಂದು ಒಂತಿದ್ದು ಮನಸ್ಸು ಮಂತು ಒಂದಿತ್ತೆ ಒಂದೊತ್ತೆ ಬೈಯಾಗ ಚಿಕನ್ ಕಣತ್ತೇರಿಂಬೇರು ಅಮ್ಮನಕ್ಲು ಉಳ್ಳೇರತ್ತ ಅಂದು ಅಂಚೆ ಟೈಸನ ಸುಕ್ಕ ಮಣ್ಪೇರೆ ಅಂದು ಅಂಚೆ ಒಂತೆ ಬಾಯ್ಲರ್ಲ ಕಂತದೇರು ಕಬಾಬ್ ಮಣ್ಪೊಡೈನೆ ಮೂರೊಡ ಅತ್ತೆ ನಾನು ಚಾ ಮಾತ ಪರ್ದು ಮೂರೇರೆ ಪೋಡು ಚಾ ಪರ್ದು ಮೀದು ಮಾತಾಂಡು ಇತ್ತ ಕಜಿಪು ಬೇಯರೆ ದಿಯರೆ ಬತ್ತೇನೆ. ಎಂಕ್ಲ ಟೈಸನ್ ಕೋರಿದ ಸುಕ್ಕ ಮನ್ಪುಡೆ ಅಂಡ ದಿಕ್ಕೆಲ್ಡೆ ಮನ್ಪುಡೆ ಕುಕ್ಕರ್ ದೀಪುಜ ಮೂಲೆ ಪಲಂಚನೆ ಸುಕ್ಕ ದಿಕ್ಕೆಲ್ಡೆ ಮನ್ಪುಡೆ ಟೈಸಂದ ಮಸಾಲೆ ಮಾತ ನನ್ನ ಕಡೆ ಓಡಾತೆ నేను ಬೇಯರ್ದು ಇದು ಪಕ್ಕ ಕಡೆಪ್ಪುಣೆ ನಾನು చెప్పు అంటాడు అయితే వాడు ಉಪ್ಪು ಕೊಡು ಈಗ ಕೊಟ್ಟಿಲ್ಲ ಅತ್ತೆ ಯಾರನ್ನ బుక్క కుక్క ఇంకా కోవగా ఇంకా అవు వేయిపోవడాతే ಕಬಾಬ್ಗೆ ಮ್ಯಾರಿನೇಟ್ ಮಂತ್ ದೀದಾಂಡೆ ಇತ್ತೆ ಸುಕ್ಕಾಗ ಮಸಾಲೆ ರೆಡಿ ಮಂತೊಂದುಲ್ಲೆ ಮಸಾಲೆ ಕಡೆದು ಮಾತ್ರ ರೆಡಿ ಆಂಡ್ ಅಂಚೆತೆ ತಾರ ಇಬಿರದು ಏನು ಪೋತು ಒಂದುಲ್ಲೆ ಸುಕ್ಕ ರೆಡಿ ಆವೊಂದುಂಡು ಮೂಲು ಅಂಚನೆ ಕಬಾಬ್ ಒಟ್ಟೊಟ್ಟಿಗೆ ಮನ್ಪೇರೆ ಬತ್ತೆ ಸುಕ್ಕಲ ರೆಡಿ ಆನ ಮೂಲು ಕಬಾಬ್ ಅಂತದು ನನ್ನ ಮನಸ್ಸು ಮನ್ಪುಡೆ ಎಂಕ್ಲ
ಇನ್ನಿತ್ತ ವ್ಲಾಗ್ ಇತ್ತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತಗೊಂಡಿತ್ತಾರಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು.